ಹಾಯ್ ಹಲೋ ನಮಸ್ಕಾರ ಎಲ್ರಿಗೂ. ನಾವಿವತ್ತು ಕುದ್ರೋಳಿ ಟೆಂಪಲಲ್ಲಿದ್ದೀವಿ. ಹೋಯ್ತೀನಿ ಬಲೆ ಬಲೆ పోలే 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 ఏత రష్ ఇల్లరి జನ ఇంతలే అక్కన కై బత్తలే బాబా అక్కన కై బత్తలే బా పోయి బలే చెత్తే కొంపెరప్పు అంచపురావే ఇనిలా నరస్ సాయిబాబా దేవుడు. Para berpuji. Pada pura layan dulu nih, pura pura kalau boleh. Jadi deh, dia gede pun pura.
ಮಾಡೋಣ ಬಾರೋ ರಂಗ ನಾಡೋಣ ಬಾರೋ ರಂಗ Hoita kaji po. Hoita kaji. Hoita kaji. ತೊಂಡೆದ ಮುಂಚಿನ ಕಾಜಿ ಮೂಗೆದ ತೊಂಡೆದ ತೀರ್ನ ಪುದಾರ್ದಾದ ಎಂಕಲ ವೃತ್ತಿ ನಿಚ್ಚನ್ ಯಾವ ಈಗೆಲ್ಲ ಊರೋಲು ಊರು ಊರೋಲು ಆಯ್ತು ಝೂಮ್ ಮಲ್ಗಿದೆ ಬಾಜನದ ಗುರ ಆಯ್ತು ಝೂಮ್ ಮಲ್ದು ಇನ್ನಂಜಿಂದೆ ಅವು ಬೊಚ್ಚು ಅವು ಚೂವಾಗೆ ಬಚ್ಚಿಂದ ಪೆಟ್ಟ ಮುಕ್ಕುದು